ಕರಿಯ ತಗೊಂಡಿ ಕರಿಯಾ ಓ ಕರಿಯ ಈ ಹನಿನ ಫ್ರೆಂಡ್ ಇಲ್ಲ ಬರ್ಪಲೆ ಅಂತ ಪನ್ಪು ಜಾಲ್ಡ ಸರ್ಪ್ರೈಸ್ ನನ್ನ ಚಿಕನ್ ಸಾರ ಅವಡು. ಎನ್ನ ಬಟ್ಟಲ್ದು ಊಜಿ ಬಗ್ಗೆ ಅಕ್ಲೆಗ್ಲ ರೆಡ್ ಬಗ್ಗೆ ಉಣ್ಲೆ ಉಣ್ಲೆ ಫಸ್ಟ್ ಸೆಕೆಂಡ್ ಇಂದ ಗಂಜಾ ಉಲೆ ಉಂಡು ಇಂಚ ತಿರುಗ್ಲ. ಏಯ್ ಓಯ್ ಓ ಪ್ರಿಯಾಂಶ್ ಕುಮಾರ್ ಟಿವಿ ತೋರಿಸ್ತಾನೆ. ಅವನು ಕೃಷ್ಣ ಅವನು ವನಚಕ್ಕನ ಹೋಟೆಲ್ ದಾಲೆ ಅಂದ. ಐಕೊತ್ತಿಗೆ ಏನಿತ್ತೆ ವನಚಕ್ಕನ ಹೋಟ್ಲ್ ಉಂಟು ಅಂದ. ಕಲ್ತುಳಿ ಬಿನ್ನೇರ್ ಬನ್ನಾಗ ನಿಂಕ್ಲೆ ಶುರು ಅಪ್ಪುನ ಒಟ್ಟು ಬೇಜಿಂದ ಇತ್ತು ಬ್ಲಾಕ್ ಆಯರೆ ಕಾರ್ ಮಾದವು ಏ ಬದುನಲ್ಲ ಮುಗ್ಗೇರಿ ಏರು ವಿನ್ನಾಯ ಅಂಶು ಉಣ್ಣಾಗ ಫಸ್ಟ್ ಕೃಷ್ಣೆ ಬೊಕ್ಕ ಏರು ಬೊಕ್ಕ ಯಾನತ. ಬರೋಡ್ ಚಾವ ಶಿಷ್ಯುಂಡು ಅಲ್ಲ. ಪ್ರಿಯಾಂಶು ಹರೇ ಕೃಷ್ಣ ಶುಭ ಸಂಜೆ ಮಾಡ್ತಿರಗ್ಲ. ನಿತ್ಯ ತಕ್ಕ ಇಲ್ಲಡೆ ಬಂದಾಗ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ. ಎಂಕ್ಲ ಕುಕ್ಕರ್ ಉಂಜಿ ಹಾಳಾಗ್ತದೆ ಅಂಚ ವನಜಕ್ಕಲ ಕುಕ್ಕರ್ಗೆ ಅಂದ ಆರಿಜ್ಜ ಕುಕ್ಕರ್ಗೆ ಇದ್ದೆ ಆದರೆ ಯೋಗಿ ತಕ್ಕ ಇಚ್ಚೇರು ಅಂಚ ಸೀದಾ ಆಣೆ ಮತ್ತೆ ಕರಿಯ ಯೋಗಿ ಜೊತೆ ಒಂದಿ ಕರಿಯ ಓ ಕರಿಯ ಕರಿಯಕ್ಕೆ ಜೋರು ಜ್ವರಗೆ ఆయన ಎಕ್ಸಾಮ್ ಅಂದೆ ಟೆಂತ್ದ ಟೆಂತ್ದ ಎಕ್ಸಾಮ್ ಎಕ್ಸಾಮ್ ಆಪ್ನೈಕ್ಲ ಆಗ ಜ್ವರ ಬರೆಯಲ್ಲ ಸರಿ ಅಂದೆ. ಇನ್ನು ಯೋಗಿ ತಕ್ಕ ಗಮ್ಮತ್ತು ಎಂಕ್ಲ ಕ್ಲೀನ್ ಆಗ್ತದೆ ಪೇರ್ ಕನಪ್ಪುನು ಪೇರ್ದ ಕಾಸು ತೊಂಡಿರೈತೆ 5000 ಅನ್ನದನ್ನ ಯಾನಿಗೆ ಬೇಡಿತ್ತಾರೆ ಅಂತ ಹೋಜಾವಡೊಂದು ಬರ್ತೀನಿ ಬಟ್ ಆರಿಜ್ಜೇರು ಪಂತಿಗೋಯರ ಅಂದ ಅಂಚ ಅಪ್ಪನಕ್ಲು ಇರತ್ತೆ ಯೋಗಿ ತಕ್ಕನಕ್ಲು ಇಲ್ಲಲ್ಲ ಮನೋಲಿದ ದಯ್ಯಾತು ಮನೋಲಿ ಆಗ್ತದೆ ಅಪ್ಪನಕ್ಲು ಇರತ್ತ ಅಂಚ ಮೇಡ ಚಿಕನ್ ಕಂಡ್ರ ಪಂದಿತ್ತೆ ಚಿಕನ್ ಸುಕ್ಕಲ ಶೂಟ್ ಬಿರಿಯಾನಿ ಮನ್ಪುಗ ಅಂದು ಹೊಸ ರೀತಿದ ಒಂಚೂರು ಬಿರಿಯಾನಿ ಮನ್ಪುಗ ನಿಕ್ಲ ಉಂಟುಕ್ಲ ಶೇರ್ ಮನ್ಪುವೆನು ಓಕೆನಾ ಅಂತ ತರಬೇನೆಲ್ಲ ಇಂಕ ಓಕೆ ಪೋಯಿ ಪೋದಿನಿ ಹನಿನ ಫ್ರೆಂಡ್ ಇಲ್ಲ ಬರ್ಪಲೆ ಅಂತ ಪನ್ಪು ಜಾಲ್ಡ ಸರ್ಪ್ರೈಸ್ ಅದು ಗುಣಶ್ರೀಂದ ತೂದಿಪ್ಪರು ವ್ಲಾಗ್ ಡೋರರ ನಾನೆಲ್ಲ ಬರ್ರ ಬಂದಿತ್ತು ಹಿಂಗೆ ದಾದನ ಅಲ್ಲಿ ನಂಗೆ ಮಸ್ತ್ ಖುಷಿ ಆಪುನ ಅಂದು ಅಂಜಿ ಮಗಲ್ ಲೆಕ್ಕನೆ ಫೀಲ್ ಆಪುನ ಹಿಂಗೆ ಕಾಲ ಅಂಚ ರಜೆ ತಿಕ್ಕ ಒಕ್ಕ ಬಲ್ಲ ಬಂದಿತ್ತು ಅಂಚ ಬರ್ಪಲೀನಿ ಅಂಚ ಅಪ್ಪು ನೀರುಳ್ಳಿ ಪೂರ ಮುರಿದಿತ್ತಲ್ಲ ಫಸ್ಟ್ ನಮ್ಮ ಚಿಕನ್ ಸುಕ್ಕ ಮನ್ಪುಗ ಬೊಕ್ಕ ಕುಡಿದು ಸುಕ್ಕದ ರೆಸಿಪಿಯನ್ನು ಶೇರ್ ಮಲ್ಪುಜಿ ಆಲ್ರೆಡಿ ಮಸ್ತ್ ಸಲ ಶೇರ್ ಮಾಡಿ ಬಿರಿಯಾನಿ ಬಿರಿಯಾನಿ ರೆಸಿಪಿ ಮಾತ್ರ ಶೇರ್ ಮಾಡಿ ಬಿರಿಯಾನಿ ಮನ್ಪು ನಮ್ಗೆ ಗೊತ್ತು ಕೊಡ್ತೀವಿ ಗೊತ್ತು ಓಕೆನಾ ಅಣ್ಣಲ್ಲ ಮಲ್ಪನ ಗೊತ್ತಾಗುನು ಟಪ್ಪ ಟಪ್ಪ ನೀ ಅಪ್ಪು ಒಂಜಿ ಕರ್ಮ ಕಾಂಡ ಒಂದು ಬಾಣಲಿಗೆ ಊರ್ದಿನಿ. ಹನಿಯ ಫ್ರೆಂಡ್ ಬತ್ತಲ್ಲ ಹನಿ ಗೊತ್ತಿದ್ದೆ ಹಿಂಗೆ ಫೋನ್ ಮಲ್ಪಂಡಲ್ಲ ಆಂಟಿ ನೀ ಬರ್ಪ ಅಂದ ಹನಿ ಗೊತ್ತಿದ್ದೆ ಹನಿ ಬಂದಾಗ ನಾನು ಬೇಲೆ ಮಲ್ತು ವೀಡಿಯೋ ಮಲ್ಪ ಅಂತೀನಿ ಅಮ್ಮ ಗುಣ ಬತ್ತಲು ಅಂದ ಪಂಡ ತನ ಗುಣ ಬಂದಲ್ಲ ಆಂಟಿ ಗೊತ್ತು ಅಮ್ಮ ನಾನು ತೋಜಾವೆ ಹನಿನ ಫ್ರೆಂಡ್ ಬತ್ತಲು. ಅಮ್ಮ ನೆಟ್ಟಮ್ಮ. ಹಾಯ್. ಅಮ್ಮಮ್ಮ ಐದರೊಂದು ಸ್ಮೈಲಿ ಆಡ್ಲಿ. ಹನಿಗೆ ಗೊತ್ತಿದ್ದ ಹನಿಗೆ ಸರ್ಪ್ರೈಸ್ ಹಿಂಗೆ ಗೊತ್ತಿದ್ದ ಗುಣ ಬರ್ಪ ಈ ಡ್ರೆಸ್ ಕಾಣುತ್ತಲ್ಲ ಎಲ್ಲ ಎಲ್ಲ ಇಜ್ಜಿ ಎಲ್ಲ ಕುಡ್ಲೋಡು ಒಂಜಿ ದಿನಕ್ಕೆ ಪೂರ ಇಜ್ಜಿ ಕಡ್ಪುಟ್ಯಾರ ಹನಿಗಿನಿ ಖುಷಿ ಅದಾನಿ. ಎಲ್ಲೆ ಜೋಕುಲ್ ನಂಚ ಅಂದು ತೂದು ಗೊತ್ತ ನಂಚಿನ ಯಾನ್ ತೂಪೆ ಅಡಿಗೆ ಮಲ್ತೊಂದಿಲ್ಲ ಮುಳ್ಳು. ಹಾ ರೆಡಿ ನನ್ನ ಚಿಕನ್ ಸಾರ ಅವಡು ಹನಿದು ಲೆಕ್ಕ ಆತು ಒಂದುಲ್ಲ ಅಲ್ಲಿ ಪುಚ್ಚದ ಲೆಕ್ಕ ಅಂಚರ ಬೊಬ್ಬು ಇಂಚರ ಬರ್ಪು ನೀರ್ ಬರೆಯರೆ ನಾ ಬಾಜನ ವರದಿಲ್ಲ ನೀ ರೀಲ್ಸ್ ಮಲ್ಪು ಏರೆ ಗೊತ್ತು ರೀಲ್ಸ್ ದೊಡ್ಡಮ್ಮನಕ್ಳು ಪನ್ನೊಂದು ದೂರನ ಪೋತಿರ ಮನೆ ಚಕ್ಕನಕ್ಕೆ ಎಲ್ಲೇ ಪೋದ್ಲ ಟೈಮ್ ಮಲ್ಪೋಡು. ಓಕೆ ನಮ್ಮೈತೆ ಬಿರಿಯಾನಿಗೆ ರೆಡಿ ಮಲ್ಪುಗ ಫಸ್ಟಿಗೆ ಉಂಡಾಯ್ತು ಒಂಜಿ ಎಲ್ಯ ಮಿಕ್ಸಿ ಜಾರ್ಡ್ ಯಾನ್ ಕಾಡಿ ಒಂದಿಪ್ಪುನ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂತೆ ಪುದೀನ ಸೊಪ್ಪು ಅಂಚನೆ ಒಂಜಿ ಐನೇಡ್ದು ಆಜಿ ಕಾಯಿ ಮುಂಚಿ ಒಂಜಿ ಐನಾಜಿ ಎಸಳು ಬೆಳ್ಳುಳ್ಳಿ ನೆನ್ನೀತೆಯನ್ನು ಮಿಕ್ಸಿ ಜಾರಿಗೆ ಪಾಡ್ಲೆ ಬೊಕ್ಕ ಅವೇಕ್ ಒಂಜಿ ತವಟ್ಟು ಕೊತ್ತಂಬರಿ ಒಂತೆ ಜೀರಿಗೆ ಒಂತೆ ಸೋಂಪು ಬೊಕ್ಕ ಚಕ್ಕೆ ಬೊಕ್ಕ ಲವಂಗ ಬೊಕ್ಕ ಒಂಜಿ ಅವು ಪೂ ಇಪ್ಪುಂಡತಿ ಬಿರಿಯಾನಿ ಪೂ ನೀತೇನು ಫ್ರೈ ಮಲ್ತದು ನಿಕ್ಲು ಕೊತ್ತಂಬರಿ ಪುದೀನ ಕಡೆಪತಿ ಐಕ್ ಪಾಡ್ದು ಕಡೆ ಅರಂಡ ಅಂಡ್ ಬೊಕ್ಕ ನಿಕ್ಲು ಐಕ್ ಬೋಂಡ ಬಿರಿಯಾನಿ ಇರೆಲ್ಲ ಪಾಡ್ಲೆ ಇತ್ತುಂಡೆ ಇಜ್ಜಾಂಡ್ ಅಂಚ ಅದು ಯಾನ್ ಪಾಡ್ದಿಜ್ಜಿ. ನೆಕ್ಸ್ಟ್ ಒಂಜಿ ರಡ್ಡ್ ಕೆಂಪು ಮುಂಚಿನ ಪಾಡ್ಲಿ ಯಾನ್ ದಾಯ ಪಾಡ್ದಿಜ್ಜಿ ಪಂಡ ಮೂಲು ಆಲ್ರೆಡಿ ಯಾನ್ ಕಾಯಿ ಮುಂಚಿ ಪಾಡ್ದೆ ನಮ್ಮ ಇಲ್ಲೆಲ್ಲ ಮಾಮಿ ಪೂರ ಖಾರ ತಿನ್ಪುಜರ ಅಂಚ ಅದು ಪಾಡ್ದಿಜ್ಜಿ ಬಟ್ ನಿಕ್ಲು ಪಾಡ್ಲಿ ಒಂಜಿ ರಡ್ಡ್ ಕೆಂಪು ಮುಂಚಿ ಪಾಡ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು. ನೆನ್ ಈತೈನ್ ಒಂಚೂರು ಎಣ್ಣೆ ಪಾಡೊಂದಿಜ್ಜಿ ಅಂಚನೆ ಮೇಲ್ ಫ್ರೈ ಮಲ್ತದ್ದು ಕೊತ್ತಂಬರಿ ಪುದೀನ ಕಡೆ ಪರತೆ ಐಕೆ ಪಾಡ್ದು ಕಡೆ ಅರಂಡ ಅಂಡ್ ಮಸ್ತ್ ನೀರು ಕಡೆ ಉಡ್ಚಿ ಗಟ್ಟಿ ಇಪ್ಪಾಡು ಒಂತೆ ನೀರು ಪಾಡ್ದು ಕಡೆ ಅರಂಡ and biryani but ಇನ್ನಿ ಒಂಚೂರು ಯಾನು ತಾರ ಇದ್ದ ಪೇರ್ ಪಾಡೊಂದಿಲ್ಲ ಬಿರಿಯಾನಿ ಬೇರೆಗ್ಲೇ ಗೊತ್ತಿತ್ತು ಬಿರಿಯಾನಿ ಪಂಡು ಹೆಂಗೆ ಗೊತ್ತಿಗೆ ಗೊತ್ತು. ಓಕೆ ನೆಕ್ಸ್ಟ್ ನಾನು ತಾರಿದ ಪೇರ್ ಪೂರ ರೆಡಿ ಮಲ್ತದಿ ಒಂದ್ಲೆ. ನೆಕ್ಸ್ಟ್ ಇತ್ತೆ ಯಾನ್ ಕುಕ್ಕರ್ಗ್ ಮೂಲು ಎಣ್ಣೆಲ ಬೊಕ್ಕ ಚೂರು ನೆಯ್ಲ ಪಾಡೊಂದುಲೆ ನೆಯ್ ಪಾಂಡ ಬಿರಿಯಾನಿ ಟೇಸ್ಟ್ ಆಪುಂಡು ನೆಯ್ ಪಾಡೊಡೆ ನಮ ಅಂಚನೆ ಚಕ್ಕೆ ಲವಂಗ ಜಾಪತ್ರೆ ಅಂಚನೆ ಉಂದೆಂಕ್ಲು ಇಲ್ಲಲೆ ಆತನ ಬಿರಿಯಾನಿ ಇದ ಐರೆ ಐನ್ ಪಾಡೊಂದುಲ್ಲೆ ಅವು ಚೂರು ಫ್ರೈ ಆಯ್ಬೊಕ್ಕ ಒಂತೆ ಸೋಂಪು ಪಾಡೊಂದ್ಲೆ ಪರಿಮಳ ಗೆಡ್ಡೆ ಆಪುಂಡು ಸೋಂಪು ಪಾಡ್ಯರಂಡ ಅವು ಸೋಂಪು ಚೂರು ಫ್ರೈ ಆಯ್ಬೊಕ್ಕ ಮೂಲು ಮೂಜಿ ಮಲ್ಲ ಮಲ್ಲ ಈರುಳ್ಳಿನ ಎಲ್ಲೆಲ್ಲ ಕಟ್ ಮಲ್ತ್ ಪಾಡ್ದೆ ಪಂಡ ಸಣ್ಣ ಮುರ್ದು ಪಾಡೋಡು ತೆಳುವಾದ ಒಂದಿತ್ತೆ ನೀರುಳ್ಳಿ ಚೂರು ಉಂಡತೆ ಬಾಡೊಂದು ಬರೋಡು ಪಂಡ ಸಾಫ್ಟ್ ಆವಡು ಆತ್ನೆಟ್ಟ ಚೂರು ನಮ್ಮ ಫ್ರೈ ಮಲ್ತೊನುಗ. ನೆಕ್ಸ್ಟ್ ನೆಕ್ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡತೆ ಐನ್ ಪಾಡ್ಗ ಎಕ್ಲೆನ ಎಂಕ್ಲೆ ಕಡೆ ಮಸಾಲೆಗೆ ಬೆಳ್ಳುಳ್ಳಿ ಮಾತ್ರ ಪಾಡ್ದಿನಿ ಶುಂಠಿ ಪಾಡ್ದಿಜ್ಜಿ ಮೂಲಿತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಡ್ಲ ಒಟ್ಟುಗು ಪಾಡೊಂದುಲ್ಲ. ಅಂಚನೆ ಚೂರು ಒಂಜಿ ಟೊಮೆಟೊನ ಪಾಡ್ಲೆ ಒಂಜಿ ಟೊಮೆಟೊನ ಪಾಡ್ದು ಒಂದೊಂದು ಚೂರು ಇತ್ತು ಸಾಫ್ಟ್ ಆವಡು ಟೊಮೆಟೊ ಎಲ್ಲ ಸಾಫ್ಟ್ ಆವಡು ಆತ್ನೆಟ್ಟ ಚೂರು ಬುಡ್ಕನಮ. Next tomato soft ಆವೊಂದು ಬಂದಾಗ ಚೂರು ಕಸೂರಿ ಮೇಥಿನ ಪಾಡ್ಲೆ ಕಸೂರಿ ಮೇಥಿ ಪಾಂಡ ಮಸ್ತ್ ಲಾಯ್ಕ್ ಪರಿಮಳ ಬರ್ಪುಂಡು. ಕಸೂರಿ ಮೇಥಿ ಪೂರ ಪಾಡ್ದಾಯ್ಬೇಕ ಒಂತೆ ಪೊರ್ತು ಒಂಜಿ 2 ನಿಮಿಷ ಅಂಚನೆ ಬಾಯಿ ಮುಚ್ಚಿದ್ದು ಫುಲ್ ಸಾಫ್ಟ್ ಆವರ ಬುಡ್ಕ ನೀರುಳ್ಳಿ ಪೂರ ಮತ್ತು ನೀರುಳ್ಳಿ ಟೊಮೆಟೊ ಪೂರ ಸಾಫ್ಟ್ ಆಯ್ಬೇಕು ಎಂಗ್ಲ ಕಡೆದಿತ್ತಿನ ಮಸಾಲೆ ಉಂಡತೆ ಕೊತ್ತಂಬರಿ ಪುದೀನದ ಐನೆಕ್ ಪಾಡೋನ್ಗ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪಕ ತೂಲಿಯಾನ ಏತ್ ಗಟ್ಟಿ ಕಡೆದಿಂದ ಈತೆ ಗಟ್ಟಿ ನಿಕ್ಲು ಕಡೆ ಅರಂಡ ಮಸ್ತ್ ತೆಳು ಆವರ ಬಲ್ಲಿ. ನೆಕ್ಸ್ಟ್ ಇತ್ತೆ ನಾನು ಲಾಯ್ಕ್ ಮಿಕ್ಸ್ ಮಲ್ತ ನೋಡು ನೆತ್ತ ಪಜ್ಜಿ ಸ್ಮೆಲ್ ಉಂಡತೆ ಕೊತ್ತಂಬರಿ ಪುದೀನದ ಅವು ಪೂರ ಪೋಡು ಆತಂಟ ನಮ್ಮನೆ ಒಂಚೂರು ಫ್ರೈ ಮಲ್ತೊನ್ಗ ಬೊಕ್ಕ ಅಂಚನೆ ಮಿಕ್ಸಿಡ್ ಆಯ್ತಾ ಮಸಾಲೆದ ಚೂರು ಒರಿದಿತ್ತು ಐಕ್ ಒಂಚೂರು ನೀರು ಕೊಟ್ಟುದು ಐನ್ಲ ನೆಕ್ ನಿಕ್ಲು ಪಾಡೊಂದ್ಲೆ ಮಸ್ತ್ ಬೊಡ್ಚಿ ಒಂತೆ ಪಾಡ್ಯಾರಂಡ ಅಂಡ್ ಅಂಚನೆ ಎಲ್ಲಿಯ ಉರಿಟೆ ನಿಕ್ಲು ಲಾಯ್ಕ್ ಫ್ರೈ ಮಲ್ತೊಂಡ ಅಂಡ್ ಮಲ್ಲ ಉರಿ ಮಲ್ತಂಡವು ಮಸಾಲೆ ಬೊಕ್ಕ ಕರೆಂಚಿನ ಉಂಡತೆ ಎಡ್ಡೆ ಅಪ್ಪುಜಿ ಎಲ್ಲಿಯ ಉರಿ ಇಟ್ಟದು ಇದೆ ನಮ್ಮ ಐನ್ ಫ್ರೈ ಮಲ್ತೊನ್ಗ ಇತ್ತೆ ಒಂತೆ ಪೊರ್ತು ಒಂಜಿ 2 ನಿಮಿಷ ಬಾಯಿ ಮುಚ್ಚಳ ಮುಚ್ಚಿದ್ದು ಮಸಾಲೆ ಫುಲ್ ಮಿಕ್ಸ್ ಆವಡು ನೀರುಳ್ಳಿ ಟೊಮೆಟೊ ಮಸಾಲೆ ಪೂರ ಮಿಕ್ಸ್ ಆವಡು ಒಂಜಿ 2 ನಿಮಿಷ ಬಾಯಿ ಮುಚ್ಚಿದ್ದು ಬುಡ್ಲೆ ಎಲ್ಲಿಯ ಉರಿಟೆ ಇತ್ತೆ ಲಾಯ್ಕ್ ಮಸಾಲೆದ ಪಜ್ಜಿ ಸ್ಮೆಲ್ ಎಲ್ಲ ಪೋದಿಪ್ಪುಂಡು 2 ನಿಮಿಷ ಆಯ್ಬೊಕ್ಕ ನಿಕ್ಲು ಒಂಜಿ 2 3 ನಿಮಿಷ ನೆಕ್ಕಿತ್ತ ಯಾನು 1 ಕೆಜಿ ಚಿಕನ್ ಪಾಡೊಂದುಲ್ಲೆ ಮಾಸ ಬೊಕ್ಕ ಆಯ್ತಾ ಲೆಗ್ ಪೀಸ್ ಪೂರ ಪಾಂಡ ಜೋಕ್ಲೆಗ್ ಒಂತೆ ಇಷ್ಟ ಆಪುಂಡು ಲೆಗ್ ಪೀಸ್ ಬಿರಿಯಾನಿ ದೊಟ್ಟುಗು ತಿನ್ರ. ಅಂಚನೆ 1 ಕೆಜಿ ಚಿಕನ್ ಒಂಚೂರು ಮಂಜಲ್ ಅಂಚನೆ ಒಂಜಿ ಚೂರು ಚಿಕನ್ಗೆ ಏತು ಬೋಡು ಆತು ಉಪ್ಪುನು ಇತ್ತೆ ಪಾಡುಗ ಬೊಕ್ಕ ಕೂಡ ನಮ್ಮ ಫುಲ್ ಫಿನಿಶ್ ಆಯ್ಬ ಕೂಡ ಉಪ್ಪು ತೂ ಪಾಡ್ರ ಉಂಡು ಇತ್ತೆ ಚಿಕನ್ಗೆ ಏತು ಬೋಡು ಆತು ಉಪ್ಪು ನಮ್ಮ ಪಾಡೆಂಡ ಯಾವು ಇತ್ತೆ ಚಿಕನ್ಗೆ ಉಪ್ಪುಲ ಅಂಚನೆ ಮಂಜಲ್ಲ ಪಾಡ್ದು ಕುಡೋರ ಲಾಯ್ಕ್ ಮಿಕ್ಸ್ ಮಲ್ತೊನ್ಗ ಒಂದೊಂಥರ ಡಿಫ್ರೆಂಟ್ ಆಪುಂಡು ನಿಕ್ಲೆಗ್ ಸಿಂಪಲ್ ಅದಲ ಆಪುಂಡು ಬಿರಿಯಾನಿ ಖಂಡಿತ ಟ್ರೈ ಮನ್ಪ್ಲೆ ಒಂಥರ ಬೇತೆ ಟೇಸ್ಟೇ ಕೊರ್ಪುಂಡು ನಿಕ್ಲೆಗ್. ಓಕೆ ಇತ್ತೆ ನಾನು ಲಾಯ್ಕ್ ಮಿಕ್ಸ್ ಮಲ್ತೊಂದು ಆಯ್ ಬೊಕ್ಕ ನೆನ್ನೊಂಜಿ 5 ನಿಮಿಷ ನಮ್ಮ ಚಿಕನನ್ನು ಬೇಯರ ಬುಡ್ಕ ಲಾಯ್ಕ್ ಮಲ್ತದ ಅಪಗ ಮಸಾಲೆ ಪೂರ ಚಿಕನ್ಗೆ ಒಯ್ತೊಂಡತ್ತೆ ಲಾಯ್ಕ್ ಆಪುಂಡು. ಓಕೆ ಇತ್ತೆ ಒಂಜಿ 5 ನಿಮಿಷ ಅಂಡ್ ತೂವೊಲಿ ನಿಕ್ಲು ಚಿಕನ್ಗೆ ಮಸಾಲೆ ಪೂರ ಲಾಯ್ಕ್ ಮಿಕ್ಸ್ ಆತುಂಡು ಉಂದು ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಎಂಕ್ಲೆ ಒಂಜಿ ಅರ್ಧ ಗಂಟೆಗೆ ದುಂಬು ಅರಿನ ನೆನೆತ್ತು ಪಾಡ್ದಿಪ್ಪತ್ತೆ ಅವು ನೀರು ಅರಿತು ಪಾಂಡಾಂಡ್ ಯಾನ್ ಏಪಲ ಪಾಡ್ನು ಸೋನಾ ಮುಸುರಿ ಅರಿಯೆ ನಿಕ್ಲು ಬೊಂಡ ಬಾಸುಮತಿ ಪೂರ ಯೂಸ್ ಮನ್ಪೊಲಿ ಒಂಜಿ ಅರ್ಧ ಗಂಟೆಗೆ ದುಂಬು ನೀರಿಡ್ ಪಾಡ್ದಿಪ್ಪೆ ಇತ್ತೆ ಅರ್ಧ ಗಂಟೆ ಆಯಿ ಬೊಕ್ಕ ನೀರಿನ ಅರಿತಿದ್ದು ನಿಕ್ ಪಾಡ್ಗ ಪಾಡ್ದು ನಿಧಾನಡ್ ನೆನ್ ಮಿಕ್ಸ್ ಮಲ್ತೊನ್ಗ ಅದಕ್ಕೆ ಪಂಡ ಸಾಫ್ಟ್ ಆದಿಪ್ಪುಂಡು ಅರಿ ಐಕೋಸ್ಕರ ಅವು ಮಿಕ್ಸ್ ಆಯಿ ಬೊಕ್ಕ ಮೂಲ್ಯಾನ ಫಸ್ಟಿಗೆ ತಾರೆದ ಪೇರ್ ರೆಡಿ ಮಲ್ತಿದ್ದಿತ್ತೆ ಒಂಜಿ ಗ್ಲಾಸ್ ಐನ್ ಪಾಡೊಂದುಲ್ಲೆ ಯಾನ್ ಮೂಲು ರಡ್ಡ್ ಗ್ಲಾಸ್ ಅರಿದೆತ್ತೊಂದೆ ಸೊ ಅಂಚದ 4 ಗ್ಲಾಸ್ ನೀರು ಪಾಡುವೆ ನಿಕ್ಲು ಬೋಂಡ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಇಲ್ಲ ಮಲ್ಪೊಲಿ ಕೊತ್ತಂಬರಿ ಪುದೀನ ಸೊಪ್ಪುದ ಕ್ವಾಂಟಿಟಿ ಜಾಸ್ತಿ ಪಾಡ್ಯಾಂಡ ಅಂಚನೆ ತಾರಿದ ಪೇರ್ಲ ಜಾಸ್ತಿ ಪಾಡ್ಯಾಂಡ್ ತಾರಿದ ಪೇರು ನೀರು ಪೂರ ಪಾಡಿಬೇಕು ಲಾಯ್ಕ್ ಮಿಕ್ಸ್ ಮಲ್ತೊ ನೋಡು ಅಂಚನೆ ತಾರೇದ ಪೇರ್ಲ ಮಸ್ತ್ ದಾಲ ಪಾಡೊಡ್ಚಿ ಅದಕ್ಕೆ ಪಂಡ ఒక ಚೀಪೆ ಚೀಪೆ ಅಂಡೆ ಕೆಲವರಿಗೆ ಇಷ್ಟ ಆಪುಜಿ ಓಕೆ ನೆನ್ ಲಾಯ್ಕ್ ಮಿಕ್ಸ್ ಮಲ್ತದು ಉಪ್ಪು ಪೂರ ಪಾಡ್ದು ಮೂಜಿ ವಿಸಿಲ್ ನಿಕ್ಲು ಪಾಡ್ಯಾಂಡ ಬಿರಿಯಾನಿ ರೆಡಿ ಆಪುಂಡು. ಬಿರಿಯಾನಿಗ್ಲ ಸಾರಿಗ್ಲ ವ್ಯತ್ಯಾಸ ಗೊತ್ತು. ಸಾರು ತೂಲ ಅಂದ್ರೆ ಗ್ರೇವಿ ತೂಲ. ಸಾರಿ ಅವು ಸಾರ್ ಅತ್ತು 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 ಬೆಟ್ಟ ಬೆಟ್ಟ ಬೆಟ್ಟ. ಬೆಟ್ಟ. ಈ ರೆಂಕ್ ಡ್ರೆಸ್ ಎತ್ಕೊರಡು. ಯಾವ ಎತ್ತು ಕೊರ್ತು ಕೊರ್ತು ಕೊಟ್ಟಿದ್ದೀನಿ. ಅವು ಓಲ ಸಾರಾಂಡ ಯಾನ್ ನೀರೆಗ್ ದಾದಂಡ ಕೊರ್ಪೆ ಓಲ ಅವು ಬಿರಿಯಾನಿ ಆಂಡ ಈ ರೆಂಕ್ ಡ್ರೆಸ್. ಬಿರಿಯಾನಿ ಅವು ಆ ಬಿರಿಯಾನಿ ಯಾಂಡ ದಾಳ ಕೊರ್ಪು ಚೀಲ ದಾಳ ಕೊರು ಪೂರ ಮಿಕ್ಸ್ ಮಾಡಿದ್ದು ವಿಸಿಲ್ ಪಾಡ್ದು ಮೂಜು ವಿಸಿಲ್ ಮುಗಿಪ್ಪಾಗ ಇವಾಗ ತಕ್ಕನ ಕುಕ್ಕರ್ದ ವಿಸಿಲ್ ಮಾತ್ರ ಗೊತ್ತೀನಿ. ನಿಮಗೆ ಸರ್ಪ್ರೈಸ್ ಬಿರಿಯಾನಿ ಅಪ್ಪುಗ್ಲ ಗೊತ್ತಾಗಿತ್ತೆ ಬಿರಿಯಾನಿ ಬರ್ತದೆಲ್ಲಾರ ಅಂದು ಅದಕ್ಕೆ ಡೌಟ್ ಇತ್ತು ನನಗೆ ಚೂರು. ಓಕೆ ಅವರ ಬೇಲೆ ಮಂತನು ಬಿರಿಯಾನಿ ರೆಡಿ ಅಲ್ಲಿ ಗಂಪನ ಉಂಡು ಪರಿಮಳ ಕೃಷ್ಣ ಆಲ್ರೆಡಿ ಬಡ ಅವನುಂಡು ಆಯೇ ಆಯನ ಗೊತ್ತಿಲ್ಲ ತಿನ್ನಿಕ್ಲಿಗೆ ಅರೆ ಪಾಡ್ಯಕ್ಕೆ ಮುಂದೆ ತಿಪ್ಪ ಇಟ್ಟು ಮಾತ್ರ ತಿಪ್ಪುನ ಬೊಕ್ಕ ದಾಲ ತಿಂಪು ಚೇ ಆಯ್ಗ್ಲ ಅಂಚುಗ್ಲ ಕೊರಡು ತೂಕ ಹೆಂಚಾತನು ಬಿರಿಯಾನಿ. ಓಕೆ ತೂಲೆ ನಿಕ್ಲೆ ಬಿರಿಯಾನಿ ಎತ್ ಲಾಯ್ಕ್ ಬೈದನ್ ಪಂಡದು ಬಿರಿಯಾನಿ ಮಲ್ಪುನಾಗಲ್ಲ ಪಂಡ ನಿಕ್ಲು ಒಂತೆ ಪೂರ ಮಲ್ಪುನಾಂಡ ಜಾಸ್ತಿ ಕೊತ್ತಂಬರಿ ಪುದೀನ ಪಾಡುಡು ಚವ್ವೇ ಗಟ್ ಬರ್ಪುಂಡು ತೂದು ಪಾಡ್ಲೆ ನಿಕ್ಲು ಒಂತೆ ಒಂಜಿ ರಡ್ಡ್ ಗ್ಲಾಸ್ ಪೂರ ಪಾಡುನಾಂಡ ಉಂಡತೆ ಒಂಜಿ ಕೆಜಿ ಚಿಕನ್ ಗಾಂಡ ಒಂಜಿ ಕೈಟ್ ಒಂಜಿ ಒಂಜಿ ಪುಂಡಿ ಪಾಡ್ಯಾಂಡ ಅಂಡ್ ಮಸ್ತ್ ಪಾಡ್ನಾಂಡ ಐದು ಒಂಚೂರು ಜಾಸ್ತಿ ಪಾಡ್ಯಾಂಡ ಅಂಡ್ ಚಿಕನ್ ರೈಸ್ ಪೂರ ಸರಿಗೆ ಆತಂಡ್. ಓಕೆ ನಾನು ಅಕ್ಲೆ ಕೊರ್ಕ ಸರ್ವ್ ಮಲ್ಪುಗ. ಪ್ರಿಯಾಂಶ್ ಎಂಚ ಉಂಡು ಪ್ರಿಯಾಂಶ್ ಬಿರಿಯಾನಿ ಸೂಪರಾ ಎಂಚ ಉಂಡು ಇರ್ನ ಚಿಕನ್ ಇದಕ್ಕೆ ಬಿರಿಯಾನಿ ಬರ್ಚಾ ಬಿರಿಯಾನಿ ಬರ್ಚಾ ಚೂರು ಟೇಸ್ಟ್ ದಿಯಾರ ಬಿರಿಯಾನಿ ಅಪ್ಪು ತಿಂದಾನೆ ಟೇಸ್ಟ್ ಎಂಚ ಉಂಡು. ಅಡಗೇನು ಚಿಕಿತ್ಸೆ ಅಂಶು ಪಂಡ ಅಂಶು ಅಂಶು ಪಂಡೆ ಯಾವ ಕೃಷ್ಣ ಕೃಷ್ಣ ಅಲ್ಲಂದ್ರೆ ಅಪರೂಪಕ್ಕೆ ಬಿರಿಯಾನಿ ತಿನ್ನೋದಿಲ್ಲ ಕೃಷ್ಣ ಎಂಚ ಆಗ್ತಾನೆ ಕೃಷ್ಣ ಸೊಕತ್ತುಂಡ ಮಸ್ತ್ ಸೂಪರ್ ಅಂತೇನಾ ಮಸ್ತ್ ಆತುಂಡ. Thank you thank you.